हाँ लेके जाओ ओ इंजेक्शन वर्कआउट आंड मोने स्माइल बात है करेक्ट दाने बक भाई दिनी भले कुली दाना आप जाओ नाना लूज मोशन इतने उंटू लाइट ಮತ್ತೆ ಪಂಡ್ರೆ ಇಂಜೆಕ್ಷನ್ ಕೊರ್ಪೆ ದುಂಬ ಯಾನ್ ಕೊರ್ಪೆ ಬಣದು ಪಂಡನ ಕೊರ್ರೆ ಬಿಡ್ಪಾರ ಜೋಕಲೆ ಬಿಡ್ಪು ಜೋಪಕ ಇರ್ ಬಿಡುವಾರ ಏನೇ ಆಪುಂಡು ಚೂ ಬೇನೆ ಜೋಡಪ್ಪನಾಗ ಆಪುಂಡು ಐಕ ದಾಲ ಮಲ್ಪರೆ ಆಪುಜಿ ಅವು ಇತ್ತ ಕರೆಕ್ಟ್ ಕಾಟನ್ ಕೊಡ್ತಿರತ್ತೆ ಐನಂದ ಮಲ್ ತಂದು ಪುಲೆ ಪಾಡ್ದೇರಾ ಕಾಟನ್ ಕಾಟನ್ ನೀರು ಪಾಡ್ದಾರ ಜರ ಹೆಂಗೆ ಗೊತ್ತಾಪುಂಡ ಕಾಟನ್ ಪಾಡ್ದಾರ ಟೆರಿ ಕಾಟನ್ ಪಾಡ್ದಾರ ಈರು ಗೇಟ್ ಹಿಡ್ದು ಉಲೈ ಬನ್ನಾಗ ಸೆಕ್ಯೂರಿಟಿ ಪಾತಿರ್ದು ಬರ್ತಾರ ಆಗಲೇ ಇಂಕಲ ಆತ ಸರೀಜ್ ಅಂಚಾದ ಎನ್ನ ಬಗ್ಗೆ BSc ಕಲ್ತದೆ ಇತ್ತಲ್ಲಿ ಸೆಕ್ಯೂರಿಟಿ ಆದೇವಲ್ಲಿ ಯಾನ್ ಆತ ಕಲ್ತಿಜ್ಜಿ ಅಂಡ್ ಯಾನ್ ನೆಕ್ ದಾಯಗಂದ ಕೇಂಡ ಯಾನ್ ನೆಕ್ ಜಾಯಿನ್ ಆಪ್ನೇಡ್ ದುಂಬೆ ಅವು ವರ್ಕ್ಲ ಮಲ್ದೆ ನಮಗೆ ಬೇಲೆ ತಿಕ್ಕೊಡು ಅಂದಾಂಡ ನಮ್ಮ ಬೇತೆ ಬೇಲೆ ಮಲ್ತೊಂದು ಪೋಡು ನರ್ಸಿಂಗ್ ಕೋರ್ಸ್ ಮಲ್ಪುನ ದುಂಬು ಅವಳು ಬೇಲೆಗಿತ್ತ ಅವಳು ಕರ್ಮ ಜ್ಯೂಸ್ ತಂಗಡ್ಡಿತ್ತೆ ಮತ್ತೆ ಕರ್ಮ ಜ್ಯೂಸ್ ಏರ್ಲ ಕೊರಲತಿ ಕರ್ಮ ಜ್ಯೂಸ್ ಏರ್ಲ ಕೊರಲಿ ಕರ್ಮು ಏರ್ಲ ತಿನ್ನೋಲಿ ಅಂಚಾದ ಯಾನ್ ಆ ವರ್ಕ್ ಮಲ್ತೀನಿ ಅಂದ್ ಸತ್ಯ ಸುಳ್ಳು ಪುಂದು ಪನ್ಪುಜಿ ನಮ್ಮ ಯಾಪಲ ಒಂಜೇ ವರ್ಕನ್ ಕಾಪೆರ ಬಲ್ಲಿ ಅವು ತಿಕ್ಕುನೇಟ ಬೇತೆ ಬೇಲೆ ಮಲ್ತೊಂದೆ ಅವನ ಸೆಕ್ಯೂರಿಟಿ ಬಣ್ಣ ಕರೆಕ್ಟ್ ಸೆಕ್ಯೂರಿಟಿ ಪನ್ಪುನಿಂದತ್ತು ಅಂಚ ಇರ್ನ ಸೆಕ್ಯೂರಿಟಿ ಆನ ಇಟ್ಟು ಪಾಸ್ ಆನಾಗ ಇರ್ನ ಬಗ್ಗೆ ಏತೋ ಪಂತೆ ಇರು ಏತು ಜನಟ ಎಂಚಿನ ಬರ ಮಲ್ದಾರು ಕಾಸು ನೆಕ್ಸ್ಟ್ ಕ್ವೆಶ್ಚನ್ ಅಲೆ ನಿಖಲ್ ನೇಕ ಬನ್ನಾಗ ನಿಖಲ್ ರಪ್ಪ ಜಂಪ್ ಆಪರ್ ಗೊತ್ತುಂಡೆ ಇಂಚಿನ ಕಲೆ ಬರ ಇಂಜೆಕ್ಷನ್ ಕೊರ್ರೆ ಈಸಿ ಆತೆ ಯಪ್ಪ ಐಟ್ ಫುಲ್ಲು ಮಾಸನೆ ಉಪ್ಪುನತೆ ಐಕ್ ಇಂಜೆಕ್ಷನ್ ಕೊರ್ರೆ ಸುಲಭ ನಮ್ಮ ಗೋಣಿ ಪೊಲ್ಲು ಡಬ್ಬಂಡಲ ಕೊರಲಿ ಅಂದೆ ಐಟ್ ದಾಲ ಓಹೋ ಇಂಚಿನ ಮಸ್ತ್ ಕ್ಯಾರೆ ಮನ್ಪು ಜಾಜ ಇಂಚಿನ ಮಸ್ತ್ ಪೇಷಂಟ್ ಬರ್ಪೇರು ಕೆಲವರು ಬರ್ಪೇರು ಮಾತ ಇಂಚಿನ ಅಕ್ಲು ಪೂಜೆ ಒಂಜೊಂಜು ಮಾತ್ರ ನರಸಮ್ಮ ಒಂದಾನೆ ಒಂದು ಖಾಲಿ ಆಣ್ಯೋನ ಕಲೆಗೆ ಮಾತ್ರನಾ ಆಸ್ಪತ್ರೆ ಅವಳು ಪೂರ ಆಣ್ಯೋಲ್ ತೋಜುವೇರು ಈರು ಜೆಂಟ್ಸ್ ವಾರ್ಡ್ ಬೈದರ್ ಮೇರೆ ಲೇಡೀಸ್ ವಾರ್ಡ್ ಆಮಿತಾ ಇರಗದ ಲೇಡೀಸ್ ವಾರ್ಡ್ ಮಾತ್ರ ಅವಡೆ ಅತ್ ಅವಳು ಮಲ್ಬುಗನ ಇಂಟರ್ವ್ಯೂ ಇರಗಪ್ಪ ಯಾನ್ ಲೇಡೀಸ್ ಲೆಕ್ಕ ತೋಜೆ ಈರು ತೋಜುವರು ಬಕ್ಕ ನಮ್ಮ ಒಂಚೂರು ಟಿವಿ ಬಂದಾಗ ಒಂಚೂರು ಲೇಡೀಸ್ ಅಂಡ್ ಜೆಂಟ್ಸ್ ಒಟ್ಟಿಗೆ ತಿಂದ ಖುಷಿ ಆತಿ ಅಲ್ಪ ಫುಲ್ಲು ಲೇಡೀಸೇ ಉಳ್ಳೇರು ಐಕ್ ಬಡದ ಅಲ್ಪ ಫುಲ್ ಉಳ್ಳೇರು ಮೂಲ ಒಂಚೂರು ಡಿಸ್ಟರ್ಬೆನ್ಸ್ ಕಮ್ಮಿ ಅಡ್ഞ്ഞു ಇತ್ತಿನಲ್ಲಿ ಒಂಚೂರು ಕಿರಿಕಿರಿ ಆತಿ ಅಲ್ಪ ಕಿರಿಕಿರಿ ದಾಳೆ ಕೆಲೆ ಒಂಜಾಣ ಮಣಿಪುಣ ಊರ ಜೈದಿನ ಅಲೆ ಬಾಯಂಗ ಅವನಿ ಮಾರಿ ಇಡೀ ದಿನ ಜಪ್ಪುನ ಅಲ್ಲ ನಾನು ನಿದ್ರೆ ಹೋಗ್ಬುಜಿ ಡ್ಯೂಟಿ ಕರೆಕ್ಟ್ ಮಾಡಿದೆ ಅಲ್ವಾ ನೈಟ್ ಇತ್ತಾ ಮಾಡಿದ್ವಲ್ಲ ಸುಮ್ಮನೆ ಹೇಳ್ಬಾರ್ದು ಮತ್ತೆ MD ಕೇಳ್ತಾರೆ ನಮ್ಮ ಹತ್ರ ಓಕೆ ಥ್ಯಾಂಕ್ ಯು ಅಸಿಸ್ಟೆಂಟ್ ನರ್ಸ್ ಹತ್ತಾಗ ನರ್ಸಿಂಗ್ ಅಕ್ಲು ಮುಲ್ಪಾರ್ದು ಅಕ್ಲು ಪಿದೈರು ಬೋರ್ಡ್ ಮುಲ್ತ ಸರ್ಟಿಫಿಕೇಟ್ ಬೋರ್ಡ್ MD ನ ಸರ್ಟಿಫಿಕೇಟ್ ಬೋರ್ಡ್ ಐಕೆ ಎಂಕಲ್ ಡ್ಯೂಟಿ ಕರೆಕ್ಟ್ ಮಲ್ತೇರ ಅಜ್ಜಿರ ಅಂದೆ ಎಂಕಲ್ ಸೈನ್ ಬೋರ್ಡ್ ಓಕೆ ಅಕ್ಲಕ್ಲ ಇಂಟ್ರೆಸ್ಟ್ ಓಡಿಲೆ ಪೋದ್ ಬೇನಡ ಆತಿ ಮೇರೆ ರೋಜಿ ಆಂಟಿ ತುಲೆ ಸಾರಿ ಅತತ್ ಆಂಟಿನು ನರ್ಸಮ್ಮ ರೋಜಿ ಇರಿತ ಫಸ್ಟ್ ಮುಲ್ಪ ಬೈದರತೆ ಬೇಲೆಕ್ ಜಾಯಿನ್ ಆನಾಗ ಇರೆಕ್ ಪೊಡ್ಗೆ ಆತ ಜಪಂಡ ಉಂಜಿ ಟೈಪ್ ದ ಪೇಷಂಟ್ ಪೊಡ್ಗೆ ದಾಲೆಜಿ ಕೆಲವರು ಸೈಪೇರು ಅಂಚತ್ತು ಮುಲ್ಪನೆ ಪುರ ವಾರ್ಡ್ ಅಂಚ ಸೈಪೇರಿಂದ ಬೊಕ್ಕ ಮಾತೇರ್ಲ ಮುಲ್ಪ ಲೋಕಡು ಶಾಶ್ವತನಿ ಪ್ರತಿವರಿ ಸೈಪೇರು ಆಂಡ ವಾಸೀಕಡೆ ಸೈಪೇರು ಅವು ಮುಖ್ಯ ಹಾಸ್ಪಿಟಲ್ ಇಂಚಿನ ಅಂದ್ಕೊಂಡ ಹಾರ್ಟ್ ಅಟ್ಯಾಕ್ ಆದ ಸೈಪೇರು ಅತ್ತಂದಾಂಡ ಮುಲ್ಪ ಕೊರ್ತಿನ ಟ್ಯಾಬ್ಲೆಟ್ಸ್ ಹೆಚ್ಚು ಕಮ್ಮಿ ಆದ ಸೈಪುನಕಲ್ಲ ಉಳ್ಳೇರು ಪ್ರಾಬ್ಲಮ್ ಆಪುಂಡು ಲೇಪಂಡ ಹೈ ಪವರ್ ಇತ್ತಂಡ ಅಂಚಲ ಆಪುಂಡು ಪ್ರತಿ ಒಂದು ಕರೆಕ್ಟ್ ಕೊಡ್ತಾರತೆ ಅವು ಕರೆಕ್ಟ್ ಹೌದು ಆಲೈಜಿ ಲೇಪಂಡ ಇದು ಕೊರೋನಾ ಟೈಮ್ ಮತ್ತೆ ಕೊರೋನಾ ವ್ಯಾಕ್ಸ್ ನಿಜವಾದ ದೇತ ನೋಡು ಐಕ್ ವ್ಯಾಕ್ಸ್ ದೇತೋನಂದಿನಕ್ಲಿಗೆ ಎಂಕ್ಲು ಇಂಚ ಕೊಡ್ದು ಬಿಟ್ಬನಿ ನಿಕುಲ್ ಶಾರ್ಟ್ ಕಟ್ ವ್ಯಾಕ್ಸ್ ಬಣ್ಪಿನ ಇಂಕುಲ್ ವ್ಯಾಕ್ಸಿನ್ ಬಣ್ಪಿನ ವ್ಯಾಕ್ಸಿನ್ ಅವು ಮಲ್ಲೇಜ್ ಒಂಜಿ ಸ್ಪೆಲ್ಲಿಂಗ್ ಹೆಚ್ಚು ಕಮ್ಮಿ ಮಾಡಿದ ಆಲಾಪುಜಿ ಯಾನಿರ್ಲ ಬತ್ತಿನ ಡ್ರೆಸ್ಸಿಂಗ್ ಮಲ್ಪೇರ್ನ ಅತ್ತಂದ ಕೆಲವರು ಇಂಜೆಕ್ಟ್ ಮಲ್ಪೇರೆ ನಮ್ಮ ಇಲ್ಲಡೆ ಮತ್ತೊಂದು ಬರ್ಪೇರು ಡ್ರೆಸ್ಸಿಂಗ್ ಬಂಡ ಡ್ರೆಸ್ ಗೆಪ್ಪರೆ ಬರ ಅತ್ತಿ ಎಂಚಿನ ಪಾತಿರು ಅಂಚತ್ತಿ ಡ್ರೆಸ್ಸಿಂಗ್ ಪಂಡ ಗಾಯ ಆದ ಪುಣತೆ ಐಕ್ ಡ್ರೆಸ್ಸಿಂಗ್ ಮಲ್ಪುಂಡು ಇರಿಗೆ ಇಂಗ್ಲೀಷ್ ನಾಲೆಜ್ ಅಂತ ಕಮ್ಮಿ ಅಂದತೆ ಎಂಚಿನ ಇದು ಆ ಚಾನಲ್ ದಕ್ಲ ಅಪ್ಪಗ ಯಾನ್ ತೂರ್ವೆ ಅಂಚದ ಎಂಕ್ಲ ಫ್ಯಾಮಿಲಿ ಎಡ್ ನಡಪುಂಡು ಯಾಪಲ ತತ್ತದಿಲ್ಲ ಎಂಕ್ಲ ಫ್ಯಾಮಿಲಿದ ಬಗ್ಗೆ ಇರು ನೆತ್ತ ಏರ್ಲ ಪಂಡನ್ನೆಲ್ಲ ಐನ ಅವಾಯ್ಡ್ ಮಲ್ಪೋಡು ಉದಾಹರಣೆ ಚಳಿ ಅವನದು ಏರಿ ಚಳಿ ಪೋಕಲ್ಲದ ಚಳಿ ಲೆಕ್ಕ ಮಲ್ಪುನಿ ನನತೆ 12:30 ಆರ ಕಾಪುನಿ ಫುಡ್ಡುಗು ಕಂತ ದೀರ ಬುಡ್ಸೋತಿಜ್ಜಿ ಬಟ್ಟಲ್ ಗಾಲಿ ಏತು ಪತ್ತುಂಡಿ ನೆಟ್ಟು ಇನ್ನೊಂದೇ ಪುನಿ ನಿದ್ರೆ ಹೊತ್ತು ನಾವು
ಇರಿಗೆ ಮನೆ ಬಂದು ಜೆಪ್ಪುಲೆ ತೀರಿ ಕೆಬಿ ದಾಯ ಕೊಪ್ಪಾರು ಗಂಟೆ ತಾಂಡಿ ಓ 12:30 ಆಯ್ರೆ ಕಾಪು ನಿಂಗೆ ನಿಂಗ್ಯಾರೆ 12 ಆವಂದು ಬತ್ತನು ಹಾಫ್ ಆನ್ ಅವರ್ ಕಾಪಲಿ 10 ಟೀರಿಗೆ ದಾಲ್ ಆವಂದು ಅವೇ ಯಬ್ಬಾ ಇತ್ತ ಈರ್ ಮುಲ್ಪ ಕುಲ್ದು ಪಾತಿರ್ವಾರ ಬೇತೆದ್ದಾಲ ಪೇಷಂಟ್ ನಗಲಿ ಪ್ರಾಬ್ಲಮ್ ಆಪುಜತೆ ದಾಲೆ ಜವು ಪಂಡ ಈರ್ ಎಂಟ್ರಿ ಮಲ್ಪೆನ್ನ ಬೈದಿನತೆ ಬಕ್ಕ ಇಂಕಲ ನರ್ಸಸ್ ಬರ್ಲೇರು ಅಕ್ಲ ಮಾತ ತೂ ಒಂದು ಓಕೆ ಓಕೆ ಬಂಡ ಅರ್ಜೆಂಟ್ ಆಫೀಸ್ ಇಡ್ದು ಹಲೋ ಹಾಂ ಪ್ಯಾನ್ ಏನಿಗಲ್ಲ ನೀ ಬನ್ನಾಗ ಬಂದು ಬೈದಿದ್ದಂತ 7 ಗಂಟೆ ಬನ್ನಾಗಲ್ಪ ಯಾನಿ ಜನ ಕೊಬ್ಬರ ಬೈದಾನೆ ಪಿಕ್ಚರ್ ತೋರ ಬೈದಾನೆ ಸ್ವಲ್ಪ ಒಗಂಜಿನ ನರ್ಸ್ ಬಿಫೆ ಆಫ್ಟರ್ ತಗೋ ನಾನು ಮುನಿ ಬನ್ನಾಗ ಅವ್ರು ರೆಡಿ ಇಜ್ಜಿಡ ಹಾಂ ದಿನ ಉಂಡೆ ಬಿಪಿ ಚೆಕ್ ಮಾಡಿ ಹಾಂ ಹೆಂಗ್ ಗೊತ್ತು ಜಿ ಅವು ಹೆಂಗ್ ಗೊತ್ತು ಜಂಚಿನ ಅವನದು ಹಾಂ ಫಸ್ಟ್ ನೋಡಿ ಅರೆ ನಿಗೂ ಬೋರ್ಡ್ ಅನ್ನೋದು ಜೋಗಿದಲ್ಲ ಪಾತಿರ್ಲಿ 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 ನಿಂಚಿನಿ ಅಲ್ಲ ಗಿಲ ಫೋನ್ ಗಿಲ ಹಾಂ ನೋಡಿ ಕರೆಕ್ಟ್ ಉಂಟಾ ಕರೆಕ್ಟ್ ಉಂಟಲ್ಲ ಡೌಟ್ ಇಲ್ಲ ಅಲ್ಲ ಅಲ್ಲ ಮನುಷ್ಯ ತೊಂದರೆ ಇಲ್ಲ ಅಲ್ಲ ಓಕೆ ಓಕೆ ನಡು ನಡುಟು ಅಂಚ ತೀರಾ ನಮ್ಮನೆ ರೇಸ್ ಮಲ್ತು ಪಾತ್ರನಗಿರಿ ಬಿ ಪಿ ಉಂಡೊಂದು ಲೆಕ್ಕ ಪ್ರಾಬ್ಲಮ್ ಉಂಡಿ ಆಫೀಸ್ ಪ್ರಾಬ್ಲಮ್ ಉಂಟು ಆಫೀಸ್ ಪ್ರಾಬ್ಲಮ್ ನೀರು ಮೈಂಡ್ ಇದೆ ತೊಂದ್ರೆ ಬಲ್ಲಿ ಹೇ ಓಡಿ ಪೋಪುನಿ ಅಯ್ಯೋ ಅವು ಏತ ಸರ್ತಿ ಪೋಪುಂಡ ದೇವರೇ ಗೊತ್ತು ಟ್ಯಾಂಕರ್ ಅವು ಪುಣ್ಯ ಅಂದು ಇಂಕ ಇಂಗ್ಲೀಷ್ ಮೂವಿಗೆ ಪೋಯರಂಡು ಪಂಡ ನಿಕ್ಕುಲು ನರ್ಸಿಂಗ್ ಆಫೀಸರ್ಸ್ ಪೂರ ಖಾಲಿ ಇಂಗ್ಲೀಷ್ ಮಾತ್ರ ತೂಪಿನಿ ತುಳು ಕನ್ನಡ ಎಲ್ಲ ತೂಪುಜೇರು ಇಂಗ್ಲೀಷ್ ಪಂಡ ಇಂಗ್ಲೀಷ್ ಭಾಷತಿ ತುಳು ಫಿಲ್ಮೇ ಇಂಗ್ಲೀಷ್ ಮೂವಿ ಐಕೆ ಅಲ್ಲಿ ಪೋಯರಂಡು ಅಂಚಾದ ಎಂಕ ಪಿತ ಅರ್ಜೆಂಟ್ ಇರ್ನ ಆಂಡ ಏನ್ ಪೋಲೆತೆ ಯಾನ್ಲ ಬರೋಡ ಒಟ್ಟು ಕುಲ್ಗನ ಓ ಯಾನ್ಲ ಬರೋಡ ಕೆನ್ನ ಟಿಕೆಟ್ ಬುಕ್ಕಿಂಗ್ ಆತಂದು ಇರೋಲು ಪಿದಾಯ್ ಕೊಲ್ವರ ಗೇಡ್ದಲ್ಪ ಖಾಲಿ ಇತ್ತಂಡ ಸೀಟ್ ಖಾಲಿ ಸೀಟ್ ಎನ್ನೆಟಿಜ್ಜಿ ಬೇತೆ ಓಲ್ ಮಲ್ಪುಲ ಬುಕ್ಕಿಂಗ್ ಮಲ್ತು ಬಲೆ ಅತ್ತಿತ್ತ ಟೈಮ್ ಮಾಡತೆ ಟೈಮ್ ಅವನ್ ಬತ್ತನೆ ಐಕೆ ಇರ್ನ ಆಂಡೆ ಆಪುಣ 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 ನನ್ನೊಂದು 5 ನಿಮಿಷ ಈರ್ ಎಂಚ ಓಪಿನಿ ಪಿಕ್ಚರ್ಗೆ ಬುಡೋಡ ಇರೇನಿ ಅನ್ನ ಬಡ್ಚಪ್ಪ ಇಂಕ್ಲೆ ಆಂಬುಲೆನ್ಸ್ ಉಂಡತೆ ಓ ಆಂಬುಲೆನ್ಸ್ ಉಡು ಅಂದೆ ಆಂಬುಲೆನ್ಸ್ ಡ್ರೈವರೇ ಟಿಕೆಟ್ ಬುಕ್ ಮಲ್ತೀನಿ ಓಕೆ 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 ಈ ನರ್ಸ್ ವರ್ಕ್ ಬಂಡ ಅಪ್ಪೆ ಬಾಲಿನಿಂಚ ತೂಪಲ ಅಂಚನೆ ನರ್ಸ್ ನಕ್ಲು ಪೇಷಂಟ್ ನಕ್ಲು ಟ್ರೀಟ್ ಮಲ್ಪುನ ಅಕಲ್ನ ಮಡೆದೆಪ್ಪುನ ಅವಡು ಅತ್ತಂದಂಡ ಅಕಲ್ನ ಪ್ರತಿ ಒಂಜಿಲ ಐನು ಶೀಂದ್ ಪಣಿಯರೆಜ್ಜಿ ಅಕ್ಲ ಅಂಗಾಂಗದ ಪ್ರತಿ ಒಂಜಿ ಭಾಗಲನ್ನು ನಿಜವಾದ ಒಂಜಿ ಅಪ್ಪೆ ಮುಟ್ಟುವಲ್ಲಿಗೆ ತತ್ತನ್ನ ಬೊಡೆದಿ ಕಂಡನೆನ ಪ್ರತಿ ಒಂಜಿ ಅಂಗಾಂಗದ ಭಾಗಲನ್ನು ಮುಟ್ಟುವಲ್ಲಿಗೆ ಅಣ್ಣ ನರ್ಸಲ ಮುಟ್ಟುವಲ್ಲಿ ಅಪ್ಪೆನ ಆ ದೃಷ್ಟಿ ದೀದು ಅಲ್ಲಿ ಜೋಕ್ಲೆ ನಿಂಚ ಟ್ರೀಟ್ ಮಲ್ಪಲ್ ಅಂಚ ಮಲ್ಪಲ್ ಅಂಚಿನ ಭಾಗ್ಯ ಮಾತೆರೆಗಳ ತಿಕ್ಕುಜಿ ನರ್ಸ್ ವೃತ್ತಿಯಿಂದ ಪಂಡ ಬಾರಿ ಮಲ್ಲ ಪವಿತ್ರ ಪವಿತ್ರ ನಮ್ಮ ಮಾತಾ ಪಿತ ಗುರು ದೈವಾಂದ ಪಲ್ಲೆಕನೆ ನಮ್ಮ ಅಪ್ಪೆಗಿಂಚಿನ ಸ್ಥಾನ ಕೊರ್ಪನ ಅವೇ ನರ್ಸ್ಗೆ ನಮ್ಮ ಸ್ಥಾನ ಕೊರ್ಪ ಅಂಚಿನ ಉದ್ಯೋಗ ಮಲ್ಪುನ ನಮ್ಮ ಪ್ರಪಂಚೋಡೆ ಮಲ್ಲ ಕೆಲಸ ನಮ್ಮ ದೇವರ ಮೆಚ್ಚುನ ಕೆಲಸ ಮಾತೆರೆಗಳ ಮಲ್ಪೆರೆ ಆಪುಜಿ ಒಂದು ನಿಜವಾದ ವೃತ್ತಿ ದೇವರ ಮೆಚ್ಚುನ ಕೆಲಸ ಎಲ್ಲಕ್ಕೂ ಸೂಜಿ ತಾಗಿರಬಲ್ಲೈತೆ ಸಿರಿಂಜಿ ತಾಗಂಡ ಬಕ್ಕ ಬಾರಿ ಬೆಂಡ ಪಿದೈಗೆ ಪರೆ ಕಷ್ಟ ಇಂಚಿನ ಪಿದಾಯ ನೆಕ್ ಇಂಜೆಕ್ಷನ್ ವ್ಯಾಕ್ಸಿನ್ ನಾವು ಮಲ್ಲೆ ಒಂಜಿ ಸ್ಪೆಲ್ಲಿಂಗ್ ಹೆಚ್ಚಿಗೆ ಮಾಡಿದ ಹಾಲು ಆಪುಜಿ ಈರ್ಲ ಕೇಸ್ ಪಾಡುವಾರ ಮಾರ್ರೆ ಆಯ್ತು ವಿಷಯಡ್ಲ ತಿಳಿಗೆ ಕಿರ್ಮೊಂದು ಪೋರ್ ಇದಕ್ಕೆ ಎಲರ್ಜಿ ಉಂಡ ಅಂದಕ್ಕೆ ಎಲರ್ಜಿ ಉಮಿಲ್ ಉಂಡ ಮುಲ್ಪ ಉಮಿಲಿಜ್ಜಿ ಮುಲ್ಪ ಮಲ್ಲ ಒಂಜಿ ಪಾಂತೆ ಉಂಡು ಏತು ಪತ್ತುಂಡಿ ನೆಟ್ಟು ತಿನ್ನೊಂದೇ ಪುಣಿ ನೀರಾಣದ ಲೆಕ್ಕ ಜಾಸ್ತಿ ಬೇಲೆ ಇಜ್ಜಿ ತಾಲ ಪಾತಿರುಲಿ ಎಂಕ್ಲಿಗೆ ಕರ್ಮ ತೂಪುನೇ ಮಲ್ಲ ಕರ್ಮತೆ ಈ ರೇಟ್ ಪಂಡ ಮಾರ ನಾನು ಹೋಗುವಾಗ ಬೈತಾರ Be like Bola.